ನಮಸ್ಕಾರ ಮಾತೆರೆಗ್ಲ, welcome back to my YouTube. So ಇನಿ ಯಾನ್ ವ್ಲಾಗ್ ಕಾಂಡೆ ಸ್ಟಾರ್ಟ್ ಮಾಡೋಲ್ಲ. ಕಾಂಡೆ ಪಂಡ ಮುಲ್ಪ ಆಂಡ್ ಪತ್ತೊಂಜರೆ. ನಮ್ಮ ಚುಪಿದೈ ಬೈದ ಎಲ್ಲ new year. So advance wishes ಎನ್ನ, ಹ್ಯಾಪಿ ನ್ಯೂ ಇಯರ್ ಮಾತೆರ್ನಾಲ. ನ್ಯೂ ಇಯರ್ ಶೋ ಕೂಡ ಸ್ಟಾರ್ಟ್ ಆವಡ್, ಶೋ ಕೂಡ ಪಾಡ್, ಪೂರ ಅಚೀವ್ ಮನ್ಪೆ, ನಿಕ ಡ್ರೀಮ್ಸ್ ಕೂಡ ಅಚೀವ್ ಮನ್ಪೆ. ಸೊ ಹೋಪ್ ಸೊ ಮಾತೆರ್ನ ನ್ಯೂ ಇಯರ್ಲ ಶೋ ಕೂಡ ಪೊರ್ಲು ಉಪ್ಪಾಡು ಪಂದೆ ನಂದು ಆ್ಯನ್ ವಿಶ್ ಮಂತೊನ್ಲೆ ಮಾತೆರೆಗ್ಲ. ಸೊ ಅತ್ತುಕ ಎಲ್ಲ ವ್ಲಾಗ್ ಮನ್ಪುಗ ಸಮಥಿಂಗ್ ಸ್ಪೆಷಲ್ ಮನ್ಪೊಡ್ ಪಂದ್ ಯಾನ್ ಥಿಂಕ್ ಮಂತೊನ್ಲೆ. ತುಕ ಥಿಂಕ್ ಮಂತ್ಲಕ ಆಂಡ ಇಡ್ಡೆ. ಸೊ ಚೂರು ಪಂಡ ಎನ್ನ ಮಗಲಿಗ್, ನನ್ನ ಮಗನ ಬರ್ಡೇ ಉಂಡು. ಯಾನ್ ಲಾಸ್ಟ್ ಟೈಮ್ ಪಂದಿತ್ತೆ. ಸೊ ಈಗ ಶಾಪಿಂಗ್ ನಾ ಪಿದೈ ಬೈದೆ, ಚೂರು ಡ್ರೆಸ್ಸಸ್ ಪೂರ ಮನ್ಪೆ. ಬೊಕ್ಕ ಎನ್ನ ಮಕ್ಕ ಇಲ್ಲಾಗ ಚೂರು ಪರ ಒಂಜಿ ಮುಲ್ಪ ಹೋಲ್ಸೇಲ್ ಆದ ಒಂಜಿ ತರಕಾರಿದ ಶಾಪ್ ಉಂಡು. ಸೊ ಅಡಿಗ್ಲ ಪೋಯಿ ಪಂದ್ ಪಂಡಿದ್ ತೂವೊಡ್ ದಾದ ಇಂಚ ಪೋಪುಂದಿನ ದಾದ ಪ್ಲಾನ್ ಇಜ್ಜಿ. ಪಿದರ್ದು ಬತ್ತ ಐತೆ ತೂವೊಡು ಇಂಚ ಪೋಪುಂದಿನ ಪಂದಿನಿ ಅಂಚ. ತುಕ ಎನ್ನ ಮಗಲ್ಲ, ಹಾಯ್ ಬಲ್ಲಿ. Happy new year ಪಲ್ಲೆ, ಅಡ್ವಾನ್ಸ್. ಹೌದುಲ್ಲ. ಪಲ್ಲೆ, happy new year, happy new year, happy new year advance. ಹೌದು, ಓದು ನೀನು. ಸೊ ನಮ್ಮ ಇತ್ತೆ ಗೊತ್ತು ನೆಸ್ಟೋಗ್ ಬೈದ. ಸೊ ನೆಸ್ಟೋ ಉಪ್ಪುನು ಅವನು ಒಂದು ಸಹರಾ ಸೆಂಟರ್. ಯಾನ್ ಲಾಸ್ಟ್ ಟೈಮ್ ಒಂಜಿ ವ್ಲಾಗ್ ತೂಪತ್ತೆ, ಶಾರ್ಜಾ ಪೋತೆ ಬನ್ನಾಗ ಸಹರಾ ಸೆಂಟರ್ ಅದೇ ಬತ್ತಿತ್ತೆ. ಸೊ ಸಹರಾ ಸೆಂಟರ್ ನೆಕ್ಸ್ಟ್ ಟೈಮ್ ಪೋನಾಗ ತೂಪ ಪಂದಿತ್ತೆ. ತುಕ ಇನಿ ದಾದ ಗೊತ್ತುಜಿ, ಪೋಯ್ ಉಂಡ ಅಂದು ಪೋಯೆತ್ತ ತೂಪಾವೆ. ಸೊ ಅವೇನು ಬಿಟ್ಟು ಇನ್ ತುಕ ಒಟ್ಟಿ ಪೂರ ಪೋರ್ ಪೂರ ವ್ಲಾಗ್ ಇಂಚ ಬಂದು. ನಾನೆಲ್ಲ ಚಾನಲ್ ಸಬ್ಸ್ಕ್ರೈಬ್ ಮಂದೆ, ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ಸಬ್ಸ್ಕ್ರೈಬ್ ಮಂತ್ ವಾಚ್ ಮನ್ಪ್ಲೆ. ಬೊಕ ಏತ್ ಸಬ್ಸ್ಕ್ರೈಬ್ ಮಂದರು ಪ್ಲೀಸ್ ಲೈಕ್ ಮನ್ಪ್ಲೆ. ಬೊಕ ಐನಾತ್ ನಿಕಲ್ನ ಫ್ರೆಂಡ್ಸ್ ಫ್ಯಾಮಿಲಿ ಶೇರ್ ಮನ್ಪ್ಲೆ. ಅಂಚ ಪಂದು ಇಂಥ ವ್ಲಾಗ್ ನಮ್ಮ ಸ್ಟಾರ್ಟ್ ಮನ್ಪ. ಸೊ ನಮ್ಮ ಐತೆ ನೆಕ್ಸ್ಟ್ ಬತ್ತ ಮೇ ಗಾಡಿ ಪಾರ್ಕ್ ಮಂತೊಂದುಲ್ಲೆರ್. ಸೊ ಉಲೈ ಪೋಕ ದಾದ ನ್ಯೂ ಇಯರ್ ಗೆ ಸೊ ಆಫರ್ ಇತ್ತನ ಉಪ್ಪು ತೂಕ ದಾದಂದು, ಆಫರ್ ದಾದ ಇತ್ತನ ನಮ ಅವು ವಸ್ತು ಬೋರ್ಡ್ ಇತ್ತನ ತೂಕ ದಾದಂದು ತೂಪಾವೆ. ಲಾಸ್ಟ್ ಮುಟ ಸ್ಕಿಪ್ ಮನ್ಪುನೆ. ಬೊಕ ಮೇರ್ ಕಾರ್ ಪಾರ್ಕ್ ಮಂತೆರ್. ಕಾರ್ ಪಾರ್ಕ್ ಮನ್ಪುನಗ ನಮ ಅಂಚನೆ ಉಲೈ ಪೋಯ. ದಾಲ ಮಸ್ತ್ ಶಾಪಿಂಗ್ ಮಂತುಜ, ಕೆಲವು ಒಂಚ ವಿಂಡೋ ಶಾಪಿಂಗ್ ಮನ್ಪುಗ ಪಂದ್ ತೂಕ ಪಂದ್ ಆಫರ್ ಪೂರ ಎಂಚ ಉಂಡು ಪಂದ್. ತೂವೊಲಿ, ಮಸ್ತ್ ಪಂದ್ ಮಸ್ತ್ ಆಫರ್ ಪಾಡ್ದೆರ್. ಉಂದು ಮಸ್ತ್ ಕ್ಯೂಟ್ ತೋಜುಂಡು, ಮಸ್ತ್ ಎಲ್ಯ ಇಡ್ಲಿ ತಟ್ಟೆ. ಆಯ್ ಬೊಕ್ಕ ಉಂತು ನಿಕ್ಲೆಗ್ ಫ್ರಿಡ್ಜ್, ವಾಷಿಂಗ್ ಮಿಷಿನ್ ಅವನ್ ಖಾಲಿ 1599 ದಿರಮಗ್ ಮಸ್ತ್ ಆವೊಲಿ. ದುಬೈ ಇತ್ತಿನಕುಲು ಎಲ್ಲ ಅಡೆಗ್ ನೆಕ್ಸ್ಟ್ ಕಿಸೆಸ್ಗ್ ಪೋಲೆ, ಮಸ್ತ್ ಆಫರ್ ತಿಕ್ಕೊಡು ತಿಕ್ಕುಂಡು ಅಲ್ಪ. ಆವಾಗ ಅಂಚನೆ ತೂವೊಂದು ತೂವೊಂದು ಪೋಯ. ಮೇರೆಗ್ ಶೂ ಬೋಡಿತ್ತುಂಡು. ಸೊ ಶೂ ಸೆಕ್ಷನ್ ಸೆಕ್ಷನ್ ಫಸ್ಟ್ ಪೋಯ. ಅಲ್ಪ ಮೇರೆಗ್ ಇಷ್ಟ ಆಯಿನ ಓಲ ಇತ್ತಿಜ್ಜಿ. ಅಂಚ ನಮ್ಮ ಬೊಕ ಬೈ ಮಂದುಜ. ಬೊಕ ರೀತಿಯಾಗ ಒಂಜಿ ಬ್ಯಾಗ್ ಇತ್ತುಂಡು ಶೋಕ್ದ, ಆ ಒಂಜಿ ಬ್ಯಾಗ್ ಬೋಡ್ ಪಂತಲ್ಲ, ಬ್ಯಾಗ್ ಒಂಜಿ ಬೈ ಮಂತ ಮಿತ್ತ್ ಸೆಕ್ಷನ್. ಬೊಕ ಕೆಲವು ಡ್ರೆಸ್ ಪ್ರಕಂತ ಆಯ್. ಬೊಕ ಅಂಚ ತಿತ್ತು ಪೋಯ. ತಿತ್ತು ಗ್ರಾಸರಿ ಶಾಪಿಂಗ್ ಮನ್ಪುಗ ಪಂದ್, ಕೆಲವು ಸಾಮಾನು ಆವಡಿತ್ತಿನ ಇಲ್ಲಗ್. ಅಂಚ ತಿತ್ತು ಪೋಯ. ತಿತ್ತು ಪೋನಾಗಲ ಅಂಚನೆ ಕೆಲವು ಓ ಅಗತ್ಯ ಉಪ್ಪುನ ಐಟಮ್ ನಮ್ಮ ನೀರು ದುಂಬು ವಾರ ಪೋತ ಗ್ರಾಸರಿ ಶಾಪಿಂಗ್. ಬೊಕ ಕೆಲವು ಬಾಕಿ ಆತನು. ಸೊ ಅಂಚ ತೂಯರ ಪೋಯ ಕನಕ ಪಂದ್. ಆಯ್ ಬೊಕ ಫ್ರೂಟ್ ಸೆಕ್ಷನ್ ಪೋಯ. ರೀತಿಯ ಫ್ರೂಟ್ಸ್ ಆವಡಿತ್ತುಂಡು ಕೆಲವು. ಲಿಚ್ಚಿ ಪಂಡ ಮಸ್ತ್ ಪಂಡ ಮಸ್ತ್ ಇಷ್ಟ ಅಲೆಗ್. ಅಂಚ ಲಿಚ್ಚಿ ಬೈ ಪೋಯ. ಬೊಕ ಟೊಮ್ಯಾಟೊ ರೇಟ್ ತೂವೊಲಿ 6 ದಿರಮ್ ಆತನು. ಏತ್ ಕಾಸ್ಟ್ಲಿ ಆತನು ಟೊಮ್ಯಾಟೊ ಪೂರ. ನೀರುಳ್ಳಿಗ್ಲ ಅಂಚನೆ ಮಸ್ತ್ ಕಾಸ್ಟ್ಲಿ ಆತನು. ಆಯ್ ಬೊಕ್ಕ ರೀತಿಯಾಗ ಲಿಚ್ಚಿ ಗೆತೊನಿಯ ಚೂರು, ಅಲ್ಪ ಅಲೆಗ್ ಟೇಸ್ಟ್ ಕೊರಿಯ. ಬೊಕ್ಕ ಅಲ್ತುರ್ದು ಪ್ಲಾಂಟ್ ಸೆಕ್ಷನ್ ಪೋಯ. ಪ್ಲಾಂಟ್ ಸೆಕ್ಷನ್ ಅಂತೂ ಮಾಲ್ ತೊನ್ನೆ ಬಲ್ಲಿ, ಅಕುಲು ಪೊಕ್ಕಡೆ ಅಮೌಂಟ್ ಐತಾರೆ ಅಮೌಂಟ್ ಪಾಡುವೆರ್. ಐಟ್ ನಮ್ಮ ನರ್ಸರಿಗೆ ಪೋಡ ಮಸ್ತ್ ಕಮ್ಮಿ ತಿಕ್ಕುಂಡು ಅಲ್ಪ. ಬೊಕ್ಕ ಅಲ್ಲಿ ತೂಯೆರೆ ಖುಷಿ ಆಪುಂಡು ಪಂದ್ ತೂಯ. ಖಾಲಿ ಈ ತೆಲಿಯ ಪ್ಲಾಂಟ್ 35 ದಿರಮ್ಗೆ, ನರ್ಸರಿಡ್ 10 12 ದಿರಮ್ ತಿಕ್ಕುಡು. ಬೊಕ ಉಂದು ಬಚ್ಚಂಗಾಯಿ ತೂವೊಲಿ, ವಾಟರ್ ಮೆಲನ್ ಇತ್ತು, ಮಲ್ಲ ಸೈಜ್ ಇತ್ತು. ಗೆತೊಂದುಜ ಲಾಸ್ಟ್ ಟೈಮ್ ಕೊಂತ. ಬೊಕ ಇಲ್ಲ ಶೀತ ನಮಕ್, ಅಂಚ ಗೆತೊಂದುಜ. ಬೊಕ ಅಂಚನೆ ತೂವೊಂದು ತೂವೊಂದು ಬತ್ತ. ಬೊಕ ನಮ್ಮ ಅಲ್ತುರ್ದು ಪೋಯ. ದಾಯೆ ಆಲ್ಮೋಸ್ಟ್ 1 ಗಂಟೆ ಆದಿತ್ತುಂಡು. ಸೊ ಆರ್ಡರ್ಸ್ ಮನ್ಪೆರೆ ಪೋಯಿ ಪಂದ್ ಪೋಯ. ಕಿಸೇಸರ್ ನಮ್ಮ ಊರ್ದ ಕಲ್ಲ ಡಾಬಾ ಪನ್ಪುನ ಒಂಜಿ ರೆಸ್ಟೋರೆಂಟ್ ಉಂಡು. ಮಸ್ತ್ ಟೇಸ್ಟಿ ಯಮ್ಮಿ ಫುಡ್ ಉಪ್ಪುಂಡು ಅಲ್ಪ. ಸೊ ಅಡೆಗ್ ಪೋಯ. ಕಿಸೇಸ್ ಇತ್ತಿನ ಅಡೆಗ್ ಪೋಲಿ, ಫುಡ್ ಟೇಸ್ಟ್ ಮನ್ಪೊಲಿ. ಸ್ವಲ್ಪ ಗುರ್ತದಕುಲು ಉಪ್ಪುನು. ಸೊ ರೀತ್ಯ ಅಲೆ ಒಂಜಿ ಅಭ್ಯಾಸ ಉಂಡು, ಈ ಕಂತು ಕೊರ್ನ thank you ಪನ್ಪುನ. ಸೊ ಅಂಚ ಅಡೆ ಪಂಡ ಬಾರಿ ಖುಷಿ ಆಂಡ್. ಆರ್ ಪಂಡೆರ್ ಅವು ನಮ್ಮ ಜೋಕ್ಲಿಗ್ ನಮ್ಮ ಇಲ್ಲರ್ದೇ ಕಲ್ಪಾವೊಡು ಪೂರ, ಅಪಗ ಅಕ್ಲೆಗ್ ಗೊತ್ತಾಪುಂಡು ಪೂರ ಅಂದ್ ಹಿರಿಯರ್ದು ಕಲ್ಪಾಂಡ. ಬೊಕ್ಕ ಫುಡ್ ಆರ್ಡರ್ ಮಂತ. ಯಾನ್ ಬಿರಿಯಾನಿ ಬಿರಿಯಾನಿ ಆರ್ಡರ್ ಮಂತೆ. ಬೊಕ್ಕ ಅಕುಲು normal rice order ಮಂತೆರ್, ಥಾಲಿ ಆರ್ಡರ್ ಮಂತೆರ್. ಅಂಚ ವನಸ್ ಪೂರ ಮಂತ. ಅಲೆಗ್ ಈ ಸೇವೆ ಮಸ್ತ್ ಇಷ್ಟ. ಸೊ ಆ ಕಂತ್ ಕೊರಿಯೆರ್, thank you ಪಂಡ ಅರೆಗ್ಲ. ಬೊಕ ತಿನ್ನೊಂತಲ್ಲವೇನು. ಅಂಚ ಬೊಕ್ಕ ಚೂರು ಪಾತ್ರೊಂದು ಶಿವಮಂಗಾಟ ಒಂದು ಬೊಕ್ಕ ಅಲ್ಲಿ ಕೋಪಾತನಿಗೆ ಯಾನ ಪೀರ ಪೀರ ಕರ್ನಾಕ ಪನ್ನೈಕ್ ಕೋಪಡ್ತು ಒಂದು ಇರ್ಲಾಲು ಬೊಕ್ಕ ಒನಸ್ ಪುರ ಮಂತ್ ಅಲ್ತು ತುಪ್ಪಿದಡಿಯ ನಮ್ಮ. ಸೊ ಇತ್ತೆ ಒನಸ್ ಪುರ ನಮ್ಮ ಒನಸ್ ಆದಿತ್ತೆ ನಮ್ಮ ಒಂಜಿ ಲೊಕೇಶನ್ ಪೋಂದುಲ್ಲ ಅವು ಇಂಚ ಪೆಟ್ಸ್ ಪೂರ ಉಂಡಲ್ಪ ಈ ನಾಯಿದ ಕಿನ್ನಿ ಪುಚ್ಚದ ಕಿನ್ನಿ ಪುಚ್ಚದ ಕಿಂಟ ಔಟ್ ಬಟ್ ನಾಯಿದ ಕಿನ್ನಿ ಬೊಕ್ಕ ಪೂರ ಉಂಡು ಪಕ್ಕಿ ಬರ್ಡ್ಸ್ ಪೂರ ಮಸ್ತ್ ಉಂಡು ಬೋರ್ನ ಎಲಿ ಎಲಿಲ ಉಂಡು ಸಾಂಕ್ಯದ ಉಪ್ಪುಡಿತ್ತನಾಂಡ. ಸೊ ಪೂರ ಉಂಡು ಆನಿಮಲ್ಸ್ ಅಲ್ಪ. ಸೊ ಲಾಸ್ಟ್ ಟೈಮ್ ಅವರ ಪೋತಿತ್ತ. ಸೊ ಇತ್ತೆ ಪಿರ ಪೋಂಡುಲ್ಲ ಬಾಲೆಗ್ಲ ಇಷ್ಟ ಈ ಆನಿಮಲ್ಸ್ ಪೂರ ಬೊಕ್ಕ ಪಿರ ಒಂಜಿ ಪ್ಲೇಸ್ ತೂಪಲ ಕಾಪು ನಿಕ್ಲೆಗ್ಲ. ಸೊ ಅಂಚ ತಡೆ ಪೋಂದುಲ್ಲ ಅವ ರಸಲ್ ಕೋಡ್ ಉಪ್ಪುನು ಅತ್ತ ರಸಲ್ ಕೋಡ್ ಅಲ್ಲಿ ವರ್ಷ ಉಪ್ಪುನು ಮುಲ್ತು ಚೂರು ದೂರ ಉಂಡು ಚೂರು ದೂರ ಉಂಡು ಪೋಂದುಲ್ಲ ತುಕ ಅಡೆಕ್ ಪೋದ್ಯಾನ ಪಿರ್ಲಪ್ಪ. ಬೊಕ್ಕ ಆನ್ the way ಪೋನಾಗ ನಮಕ್ ಏರ್ಪೋರ್ಟ್ ತಿಕ್ಕುಡು ಇದು ದುಬಾಯ್ ಅಂತೆ ಒನ್ ಆಫ್ the huge ಮಲ್ಲ ಏರೋಪ್ಲೇನ್ ಎಮಿರೇಟ್ಸ್. ನಮ್ಮ ಮ್ಯಾಂಗ್ಳೂರಿಗೆ ಬರ್ಪುಜಿ ದಪ್ಪಣ ಏರ್ಪೋರ್ಟಿಗೆ ಚೂರು ಪಂಡ ಈ ಏರೋಪ್ಲೇನ್ ಏರ್ಪೋರ್ಟ್ ಜಪ್ಪೆರೆ ಬಂಗ ಆಪುಂಡು ಪಂದ್ ಬಟ್ ಒಂದು ಮಸ್ತ್ ಮಲ್ಲ ಬಾಕಿದ ಪೂರ ಪ್ಲೇಸ್ಗ್ ಉಂಡು ಮತ್ತು ನಮ್ಮ ಮ್ಯಾಂಗ್ಳೂರ್ಗೆ ಇಜ್ಜಿ ಉಂದು ಏರ್ಲೈನ್. ಆಬೊಕ್ಕ ನಮ್ಮ ಮಿತ್ತಿರ್ದೆ ಒಂಜಿ ಏರೋಪ್ಲೇನ್ಲ ಬರುವಂತನ ಅವು ತೂವೊಂದು ನಮ್ಮ ಮಂಡೇಡ್ ಮಿತ್ತಾದೆ ಪೋಂಡವು ಮಸ್ತ್ ಕೈತಲ್ ತಿಕ್ಕುಡು ಏರೋಪ್ಲೇನ್ ನಮಕ್ ಮುಲ್ಪ. ಅಂಚ ಏರೋಪ್ಲೇನ್ಲ ಬಾಲೆಗ್ಲ ತೂಯಲ್ ಅರೆಗ್ಲ ಖುಷಿ ಅರೆಗ್ಲ ಮಸ್ತ್ ಇಷ್ಟ ಇಷ್ಟ ಪ್ಲೇನ್ ಪಂಡ ಪ್ಲೇನ್ ನಮ್ಮ ಪ್ಲೇನ್ ಪನೊಂದಿತ್ತದ. ಸೊ ಮಿತ್ತಿರ್ದೆ ಪೋಂಡು ಅವು ಪ್ಲೇನ್ ಅವು ಬೊಕ್ಕ ಲ್ಯಾಂಡ್ ಆಂಡ್ ಅಲ್ಪ ಅಲ್ಪನ ಏರ್ಪೋರ್ಟ್ ಉಪ್ಪುನು ಕಿಸೇಸ್ತ ಏರ್ಪೋರ್ಟ್ ದಾಬ್ಸ ಏರ್ಪೋರ್ಟ್. ಸೊ ಅಂಚ ಪೂರ ನಮ್ಮ ಅಕ್ಕ ದುಂಪೋಯ ಬೊಕ್ಕ ಈ ತೂಪುನ ಪೂ ಉಂಡತಿ ಉಂದು ಇತ್ತೆ ಈ ಸೀಸನ್ ಮಸ್ತ್ ಶೋಕ್ ಉಂದು ಕಲರ್ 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 ಪೂ ನಟ್ಪೆರ್ ಬೇತೆ ಬೇತೆ ಪ್ಲೇಸ್ ವೈಟ್ ಕಲರ್ ಪರ್ಪಲ್ colour ಪೂರ ಈ ಕಲರ್ ಬಾರಿ ಶೋಕ್ ಇತ್ತು ಮಸ್ತ್ ಖುಷಿ ಅಂತಂತು ಯಾರ ಈ ಪಾರ್ಕ್ ಪೂರ ಬಾರಿ ಶೋಕ್ ನಡಪೇರ್ ನಟ್ಪೆರ್ ಪಂಡ ಒಂಜಿ ಪ್ಲೇಸ್ ಖಾಲಿ ಪಿಂಕ್ ಖಾಲಿ ಕೆಂಪು ಖಾಲಿ ಬುಲ್ದು ಖಾಲಿ ನೇರಳೆ ಕಲರ್ ಅಂಚ ಪೂರ ಖುಷಿ ಆಪುಂಡು ತೂಯೆರೆ ಅಂತರ. ಇತ್ತೆ ಈ ಸೀಸನ್ ಆಯಿರ್ದ್ ಅವು ಪೂರ ಕರೆಕ್ಟ್ ನಡ್ತಿರವೇನು ಅವು ಎಂಚ ರಪ್ಪ ಮುಲ್ಪ ಉಂದು ಆಪುಂಡು ಪಂಡ ಪೂ ಬರ್ಪುಂಡು ಅಪ್ಪು ನಡ್ಪುನ ಒಂಜಿ ರಡ್ಡ್ ಮೂಜಿ ದಿನ ಬುಡ್ದು ಅವು ಮೋಸ್ಟ್ಲಿ ಪೂ ಆಪುಂಡು ಮುಲ್ಪ. ಆಯ್ ಬೊಕ್ಕ ಮುಟ್ಯ ನಮ್ಮ ಪೆಟ್ ಶಾಪುಗು ಮೂಲು ನೃತ್ಯ ನನ್ ಬುಡ್ದು ಓಪಲ್ ಪಂದ್ ಅಲ್ ಕಾರ್ಡ್ ಲೆತ್ತೊಂತಲ್ಲ ಅಮ್ಮ ಅಮ್ಮ ಅಂದ್ ಯಾನ್ ಜತ್ತೆ ಬೊಕ್ಕ ಅವು ಪಾರ್ಕಿಂಗ್ ಚೂ ಸರಿ ಹಚ್ಚ ಪಂದ್ ಪಿರ ಪಾರ್ಕಿಂಗ್ ಮಂತೊಂತಾರೆ ಬೊಕ್ಕ ಅಲ್ಲಿ ಪೊಡಿ ಹೊಂತು ಯಾನ್ ಯಾನ್ ಬುಡ್ದು ಹೋಗುನ್ ಪಂದ್ ಅಂಚ ಬೊಕ್ಕ ಅವನ ಖುಷಿ ಆಂಡಲ್ಲ ಈಗ ಜಪ್ಪುನಾಗ. ಸೊ ಬತ್ತ ಇತ್ತೆ ನಮ್ಮ ಪ್ಲೇಸ್ಗೆ ಏನು ಪನ್ನ ಪುಚ್ಚೆ ನಾಯಿ ಅವರ ಪೆಟ್ ಪೆಟ್ ಸ್ಟೋರ್ ಪನೊಲಿ ಪೆಟ್ ಮಾರ್ಕೆಟ್. ಸೊ ತುಪ್ಪ ನಿಕ್ಲೆ ಪೂರ ಇತ್ತೆ ಒಂಜೊಂಜಿ ಪೆಟ್ಸ್ನ ಕಿಲು ಪುಚ್ಚೆ ನಾಯಿ ದಾದ ಬೋಡು ಅವು ಮುಲ್ಪ ಉಂಡು ನಿಕ್ಲೆಗ್ ತೂವೊಲಿ ದುಬಾಯ್ಡ್ ಇತ್ತೆ ನಕ್ಲೆ ಗೊತ್ತು ಉಪ್ಪು ಪೋದು ಉಪ್ಪು ಇರಿಟೆಗ್ ತುಪ್ಪ ನಿಕ್ಲೆಗ್ ಪೂರ. ಅಂಚ ಉಲಾಯಿ ಪೋನಗ ಇಕ್ಲೆಗ್ ಫಸ್ಟ್ ತಿಕ್ಕಿನೇ ಪುಚ್ಚೆದ ಪೆಟ್ ಶಾಪ್ ಏತ್ ಕ್ಯೂಟ್ ಕ್ಯೂಟ್ ಪುಚ್ಚೆ ಇತ್ತುಂಡು ಪಂಡ ಗಿರೊಂದು ಅಂದ್ ಆತ್ ಶೋಕ್ ಎಂಕ್ ಫಸ್ಟ್ ಇರ್ದ್ ನಾಯಿ ಆತ್ ಇಷ್ಟ ಮಸ್ತ್ ಪುಚ್ಚೆ ಪಂಡ ಮಸ್ತ್ ಇಷ್ಟ ಉಂದು ಮಸ್ತ್ ಖುಷಿ ಆವೊಂದುಂಡು ಎಲ್ಲಿ ಕಿನ್ನಿ ಪುಚ್ಚೆನ್ ತೂನಗ ಇತ್ತೆ ಕಣ್ಣು ಪೂರ ಬಾರಿ ಶೋಕ್ ಇತ್ತುಂಡು ಚೂರು ಗೊಬ್ಬ ಒಂತೆ ಬೊಕ್ಕ ಇತ್ತೆಗ್ಲ ಅಂಚನೆ ಪುಚ್ಚೆ ಪೂರ ಮಸ್ತ್ ಇಷ್ಟ. ಬೊಕ್ಕ ಚೂರು ಸೆಕ್ಷನ್ ಪೋಯೆ ನಮ್ಮ ಪಕ್ಕಿಲೆನ ಬರ್ಡ್ಸ್ ಅಂಚ ಅಲ್ಪಲ ಬೇತೆ ಬೇತೆ ನಮೂನೆದ ಪ್ಯಾರೆಟ್ಸ್ ಬೊಕ್ಕ ಕಾಕ್ಟೇಲ್ ಜಾತಿ ಸೇರ್ದಿನ ಪಿಕ್ ಒಂದು ಬರ್ಡ್ ಪೂರ ಇತ್ತುಂಡು ಇತ್ತೆಲ್ಲ ತೂವೊಂತ ಐಕ್ಲ ಖುಷಿ ಅವೆನ್ ತೂ ಒಂಜೊಂಜಿ ಪಕ್ಕಿಲೆನ್ ತೂದು ಅಂಚ ಅವೆನ್ ತೂವೊಂತ ಒಂದು ಪಕ್ಕಿ ತೂಲೆ ಶೋಕುಂಡು ಪಂದ್ ಬೊಲ್ದು ಕಲರ್ದ ಬೇತೆ ಬೇತೆ ಕಲರ್ ಕಲರ್ದ ಪಕ್ಕಿ ಇತ್ತುಂಡು ಖುಷಿ ಆವೊಂತು ತೂಯೆರೆ ಫುಲ್ ಚಿಲಿಪಿ ಚಿಲಿಪಿ ಉಂತುಂಡು ಉಲಾಯಿ ಆಯ್ ಬೊಕ್ಕ ಉಂದು ಬಾರಿ ಶೋಕ್ ಉಂಡು ಆಯ್ ಬೊಕ್ಕ ಕೆಲವು ಪಕ್ಕಿಲು ಓಪನ್ ಆದೇ ಬುಡ್ತೆರ್ ಅಕುಲು ಅವು ಟ್ರೈನ್ಡ್ಗೆ ಪಿದಯಿ ಪೋಪುಜ ಬಾಕಿ ಓಪನ್ ಮಂತ್ ದೀಪೆರ್ ಅಂಚ ಬುಡ್ದು ಉಪ್ಪುವೆರ್ ಕೆಲವು ನಮ್ಮ ಕೈಟ್ಲ ಕೊರ್ಪೆರ್ ಪತೊನಿಯೆರೆ. ಬೊಕ್ಕ ರ್ಯಾಬಿಟ್ ಪೂರ ಇತ್ತುಂಡು ಬೊಕ್ಕ ಆಮೆ ಇತ್ತುಂಡು ಟೋಟಾಯ್ಸ್ ಇತ್ತುಂಡು ರೀತಿಯಾಗಿ ಪೂರ ಖುಷಿ ಆಂಡ್ ತೂದು ಕೈತಲ್ ತೂದು ಕಾರ್ಟೂನ್ಸ್ ತೂವೊಂತಿನತೆ ಇತ್ತೆ ಕೈತಲ್ ತೂದು ಮಸ್ತ್ ಖುಷಿ ಆಂಡ್ ಆಯ್ ಬೊಕ್ಕ ನಾಯಿದ ತೂತುಂಡು ಶೋಕ್ ಉಂಡು ಪೂರ ಖುಷಿ ಆವೊಂದುಂಡು ಗಿತೊಂದು ಆವೊಂದುಂಡು. ಮತ್ತು ಮುಲ್ಪ ಪೂರ ಕೊಕ್ಕಡಿಗೆ ನಮ್ಮ ದೆಪನೆ ಇಲ್ಲದ ಉಲ್ಲ ಕೆಲವು ಎಲ್ಲ ಉಪ್ಪುಜಿ ಆನಿಮಲ್ಸ್ ಪೂರ ಪಕ್ಕಿಲೆನ್ ಒಂಜಿ ಬುಡ್ದು ಆಯ್ ಬೊಕ್ಕ ಅಂಚ ತೂವೊಂದು ತೂವೊಂದು ತೂವೊಂದಿತ್ತ ಬೇತೆ ಬೇತೆ ನಮೂನೆದ ಬರ್ಡ್ಸ್ ಇತ್ತುಂಡು ಬೊಕ್ಕ ಅಂಚ ರೀತಿಯ ಖುಷಿಲ ಆವೊಂದುಂಡು ತೂವೊಂದು ತೂವೊಂದು ತೂವೊನಗ. ಬೊಕ್ಕ ಉಂದುಗೆ ಚನ್ನಿ ಜಾತಿ ಇತ್ತಿನ ಉಂದು ರಾಪುನ ರಾಪುನಿಗೆ ಅಂಚ ಪನೊಂದು ಮಸ್ತ್ ಓಪನ್ ಆಪುನಿ ಏತ್ಲ ಟೈಮ್ ದೂರ ತೂದು ಬತ್ತ. ಬೊಕ ಇಂಡಿಯನ್ ಪ್ಯಾರೆಟ್ಲ ಏತ್ಲ ಇತ್ತು ನಮ್ಮ ಊರುಡು ಇಂಡಿಯನ್ ಪತ್ತೆರ ಬಲ್ಲಿ ಅವು ಅಫೆನ್ಸ್ ಪಂದ್ ಪನ್ಪೆರ್ ಮಾತ್ರ ಅವೆನ್ ಮುಲ್ಪ ಮುಲ್ಪ ಮಾತ್ರ ಸೆಲ್ ಮನ್ಪುವೆರ್ ಶೋಕುಡು. ಬೊಕ ಉಂದು ಪೋಕ್ಯುಪೈನ್ ಅವು ಪೂರ ರೆಸ್ಟ್ ರೆಸ್ಟಿಂಗ್ ಮೋಡ್ ಉಲ್ಲ ಮಾತ ಕಿನ್ನಿ ಕಿನ್ನಿ ಪೋಕ್ಯುಪೈನ್. ಬೊಕ ರೀತಿಯ ಕೆಲವು ಲೈಕ್ ರ್ಯಾಬಿಟ್ ಪೂರ ಫೀಡ್ ಮಂತೊಂತಲ್ಲ ಅಂಚ ಅಕುಲು ಬುಡ್ಪೆರ್ ದಾಲ ಪ್ರಾಬ್ಲಮ್ ಇಜ್ಜಿ ಮತ್ತ್ ತೂವೊಂದು ಉಪ್ಪೊಡು ಪಂಡ ಕೆಲವು ಪೂರ ಗೊತ್ತುಪ್ಪುಜಿ ಅಕುಲು ಚುಚ್ಚುನ ಚುಚ್ಚುವ ಮಾತ್ರ ಆಲ್ ಖುಷಿ ಮಸ್ತ್ ಎಂಜಾಯ್ ಮಂತೊಂತಲ್. ಒಂಜಿ ಪ್ಯಾರೆಟ್ ತೂನಗ ಒಂಜಿ ಪಕ್ಕಿಲೆನ್ ತೂನ ಖುಷಿ ಆವೊಂತುಂಡು ನಮ್ ವಾವ ನಮೂನೆದಲ ಇತ್ತುಂಡು ವಾವ ಕಲರ್ ದಲ ಇತ್ತುಂಡು. ಉಂದು ತೂಲೆ ಉಂದೊಂಜಿ ಬಾರಿ ಶೋಕುದ ಪಕ್ಕಿ ಐತ ಬೀಕ್ ತೂನಗನೆ ಪೋಡಿಗೆ ಆಪುಂಡು. ಇತ್ತೆ ಮುಲ್ಪ ತೂದೆ ಪಾಪ ಇಂಚಲ ಉಂಡ ಪಂದ್ ಫಸ್ಟ್ ಟೈಮ್ ತೂಪುನ ಉಂದೆನ್ ಪೂರ. ಬೊಕ ನಮ್ಮ ಸೆಕ್ಷನ್ ಪೋಯ ಅವು ಅಕ್ವೇರಿಯಂ ದ ಐಟ್ ಮೀನ್ ಮೀನ್ ಪೂರ ಇತ್ತುಂಡು. ಉಂದೆನ್ ತೂನಗ ಎಂಕ್ ಒಂಥರ ಆಂಡ್ ಉಂದು ಒತ್ತ ಒಂಜ ಪಲ್ಲಿಯ ಅಂಚ ಪೂರ ಇತ್ತುಂಡು ಎಂಕ್ ಒಂಥರ ಆಂಡ್ ತೂದು ಪೂರ. ಆಯ್ ಬೊಕ ಉಂದು ವೈಟ್ ಕಲರ್ ದ ಫಿಶ್ ಮಸ್ತ್ ಡೇಂಜರಸ್ ಫಿಶ್ ಗೆ.